ಸುಳ್ಮೇಲೆ ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಒಂದೊಂಜಿ ಪೂತುಲೆ ಬೆಟ್ಟ ತಾವರೆನ್ ಪನ್ಪೆಂಕುಲು ನೆಕ್ ಅವಿಟೊಂಜಿ ಕೀಟ ಕುಲ್ದುಂಡು. ಪ್ರತಿ ಒಂಜಿ ಪೂಕುಲು ನಿಂಜಿನ ಮುಂದ ದುಂಬಿಲು ಎಂಜಿನ ಮುಂದ ಕೀಟಲು ಆಕರ್ಷಣೆ ಅಪ್ಪ ಒಂಜಿ ತುಲೆ ಚೂಕುಂಡು ಊಟ ಸುಡೆ bawa. Kapan? Apa kali faktaran? Kamu yang fokus ya, yang fokus. Aku itu nama apa lo? Bukan sama kalau penanda. Bodi nani tak bodi penanda. ಇವತ್ತು ಕೊರ್ಲು ಬಂದದ ಹೂವರಳದಂಡು ಈ ಒಂಜಿ ಪಜಿರು ಓಲು ಪೋಂಡಲ ಉಪ್ಪುಂಡು ಒಂಜಿ ಇತ್ತುಂಡು ಯಾವುದು ಕೊಡ್ಡಿ ಉಂಡು ಟೀಕ ಏನ ಮರತ್ತ ಬೂರು ಏನ ಬರಬರ ಉಂಟು ಸೇಮ್ ಉಚ್ಚುದಲ ಕನೆ ತೋಜು ದೂರ ಹೊಡೆದು ತೋಡು ಉಚ್ಚುದಲಕ ತೋಜು ಮರತ್ತದ ಬೇರತ್ತ ಒಂಜಿ ಬೂರ ಎಂಚಿನ ಪನ್ಪೆರ ಇಕ್ಕು Tu kayak nado tuh cepok, kayak nado. Buka, ini lah. Buka. Buka. ಹೆಚ್ಚಿನ ಅವಸ್ಥೆಲೆ ಜೋಗ್ಲೇನು ಮಂಗೆ ಅಲ್ಪರ ಹೂ ಪೂರ ಈ ಲೆಟ್ಲು ತಿಕ್ಕುಜಿ ನಕ್ಕೇತು ಈತಿತ್ತು ಒಂಜಿ ಚಾಕ್ಲೇಟ್ ಒಂದೊಂಜಿ ಗೋಲಿ ಒಂದೊಂಜಿ ಜನ ರೋಬೋಟ್ ನಾಯಿ ಒಂದು ಏನೊಂಜಿ ಕಾರ್ಡ್ ಕೊಡ್ತೀರಿ ಸಿಂಪಲ್ ಡಿಸೈನ್ ತಂಜಿ ಬ್ಲೌಸ್ ಪೊಲ್ಲಿ ನಾನು ಎಂಚ ವರ್ಕಿನ ತೂಕ
ನಮಗೆ ವಿಡಿಯೋ ಮಲ್ಪನಂತಲೇ ಅಂತ ಸ್ಟಿಚಿಂಗ್ ಮಲ್ಪನ Bisa desain selai ini gonde mante red color nana sumaru variety malpara kundu yani tendu mante ini sari gonde parja kusoti kuda katra bisa stick kali jangan color ಈ ಬ್ಲೌಸ್ದ ಸಾರಿಗೆ ₹100 ಡಿಸೈನ್ ಸೂಪರ್ ಉಂಟು ಬ್ಲೌಸ್ ರೆಡಿಯಾಗಿ ಒಂದೊಂದು ಜನ ಇಲ್ಲೇ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್